ಕರೀರೆ ಹೋಯ್ ಹೋಯ್ ಪೆಟ್ರೆ ಟೆಪ್ ಸ್ವಿಚ್ ಲೈಟ್ ಟೆಪ್ ಲಾಲ್ ಚೆಪ್ಪಾಡು ಮೂಡ್ ನಾವು ಹೋಯ್ ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನ್ನೇನು ಓಡ್ಪಲ್ಲ ನಂತೀನಿ ಕಾಂಡೆ ಸಾಗು ಬೆಚ್ಚ ಬೆಚ್ಚ ಓಡ್ಪಾಲೆ ಒಂಜು ಇನ್ನಕ್ಕೆ ಸುಮಾರು ಕುದರುಂಡು ಓಡ್ಪಾಲೆ, ಓಡ್ ದೋಸೆ, ಓಡ್ ರೊಟ್ಟಿ, ಕಪ್ಪ ರೊಟ್ಟಿ ಒಂಜೊಂಜಿ ಓಡು ಒಂಜೊಂಜಿ ಕುದರು. ನಮ್ಮ ಓಡ್ಪಾಲೆನೆ ಅನ್ಪುನಿ ದುಂಬುಡ್ದೆ ಅಂಚ ಒಂದೊಂದು ಸರ್ತಿ ಬಂದಾಗ ಎತ್ತ ಬರ್ತಿತ್ತೆ ಓಡು ಅಂಚ ಮಲ್ತೆ ಸುಮಾರು ಸಲ ಎಡ್ಡಾಪು ಬಂದೊಂಚೂರು ನೀರಾದ ತೆಳುವಾದಿತ್ತು ತೊಂದರೆ ಅಜ್ಜಿ ಸೋಪ್ ಅಡ್ಡೆ ಸೋಪ್ ಬೈದನು. ಬಾಬಾ ಲಕ್ಕಿಯರು ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್ ಬೋಡೆ ಋಷಿಗೆ ಅಪ್ಪಿ ಬೋಡಿಗೆ ಪುಟ್ಟುಂಡು ಬೆಚ್ಚುಂಡು ಇದು ಪ್ಲೇಟ್ಲ ಉಳಾಯಿನ್ನು ಮಗಳು ಇದೆ ಪಾಪಂಗೆ ಬಾಳೆ ಕೊಡ್ತಾ ಆಗದೆ ಬುಬ್ಬು ಓಡೆ ನಿನ್ನ ಮಗಳಿಗೆ ತಾನೇ ಅವು ಮರಕ್ತಿದ್ದೆ ಲಕ್ಕಾಗ ವ್ಯಾಮ ಆಮ ಲಕ್ಕಾಗ పొత్తుండు పెద్దమగలు పొత్తుండు డ్యాన్స్ పంపుని बाबा आमतीने तुला हेल्प मनपुनी लाकदु शूनु तिने दाय मगली इरोंजी पोकरी दूमे नानता ఎక్కడదా బోర్డు నండదు మూలేండు కూడా బోర్డుకి ఎక్కడదా తుండు ఉండప్ప అలా ఉండియా పొత్తుండు ఉంది కోడ రాత్రి దాలేజ్జి గుల్తు చెత్తుని ಡ್ಯಾನ್ಸ್ ಎಲ್ಲ ಪಾಲಿತ್ತು ಅಣ್ಣಲ್ಲ ಅಕ್ಕ ಉಡುಪಲ್ಲಿಗೆ ಮೀನು ದಜ್ಪು ರೆಡ್ ಆ್ಯಪ್ ನಾವು ಸೂಪರ್ ಆಗಿ ಸ್ವಲ್ಪ ಮೀನು ದಜ್ಪು ಸ್ವಲ್ಪ ಯಾನ ಅಂಚ ಮೂಲು ಚಟ್ನಿ ನಂಗೆ ಇಷ್ಟ ಇಲ್ಲಿ ಲಾಸ್ಟ್ದ ಪೂಜೆ ಎಲ್ಲ ಸ್ಟಾರ್ಟ್ ಆಗ ಈ ತಾಣನೆ ಉಡುಪಲೆ ದೇಶದಲ್ಲಿ ಆಮನ್ ಪುನಿಯ ಪೋಪು ಚಿಚೂರ್ಲ ಲಾಸ್ಟ್ ಅನ್ನ ಪ್ರಸಾದ ಪಲ್ಯ ಗಸಿ ಸಾರು. ಹಾಯ್ ಫ್ರೆಂಡ್ಸ್, ಗುಡ್ ಈವ್ನಿಂಗ್. ಇನಿ ನವರಾತ್ರಿ ಲಾಸ್ಟ್ ಮುಗಿಂದು ಅಂಚ ಮಧ್ಯಾಹ್ನ ಪೋದತ್ತೈತೆ 4 ಗಂಟೆ ಚಿತ್ತನಿಂದೆ ಬೊಗ್ಗಿ ಫುಲ್ಲೆಲ್ಲ ಹಾಕ್ಕೊಂಡಿದ್ದೆ. ಬಬ್ಲು ಹಾಯ್ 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 ಚಾಚೋಡಿಗೆ ಹಾಯ್ ಬನ್ನಿ ಫ್ರೆಂಡ್ಸ್. ಓ ಏಬೇ ಸೇಮ್ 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 ಬಂಜಿಲ್ ಹಾಕನಾತೇನೆ ಬಿಟ್ಟಲ್ಲಿ ಹಾಕ್ಕೊಂಡು
ಆಡಿ ಬಿಟ್ಟು हे सदना संतो कई दिप्ले बायर्द विश्व अंतुले अन्नागे अन्न अन्न बप ರಿಷನು ಇನ್ನು ಫುಲ್ ಸೈಲೆಂಟ್ ಆದ ದೇವಸ್ಥಾನ. ಅಯ್ಯೋ ಚಾಮಿ ಚಾಮಿ ಬೆಲೆ ಮಧ್ಯಾಹ್ನ ಕಲಸ ಪ್ರೋಕ್ಷಣೆ ಅದು ಮುಗಿದು ಚಾ ತುಲೆ ಬಲೆಗೆ ಒಂಜಿ ಬಟ್ರು ಒಂಜಿ ಆರೆಂಜ್ ಬರೀನಿ ಬಲೆಗೆ ತೂಲೆ ಕೈ ಪಾಡ್ದು ಮಲ್ತೀನಿ ರಿಶು ತಾನೆ ಇಂಚದಾನೆ ಕೋಡೆ ಬೂರ್ದು ಬುಲ್ತದು ಬರಾತನೆ ಈ ಲೈಟಿಂಗ್ಸ್ಲ ಪುರದ ಆಲೋಚಿ ಕೋಡೆದು ಖುಷಿ ಇತ್ತು ಅಯ್ಯೋ ಚಾತನೆ ಲೈಟಿಂಗ್ಸ್ ಪುರದ ಆಲೋಚಿ ಸಿಟಿ ಲೈಟ್ಸ್ ಬರೋಲ್ಲ ಅದೇ ಬಾ ಅಣ್ಣ ಬರ್ಪೇರ ಅಣ್ಣ ಅಲ್ಲ ಪಪ್ಪಲ ಅಲ್ಪ ಪೂಪಿ ಬರುತ್ತೆ ತೊಂದರಲಿರತ್ತೆ ಮಲ್ತುಳ್ಳೆ ಬಲಿಪ್ಪನೆ ಮಲೆ ಭಾರಿ ಖುಷಿ ಅದ ಅಂಚಿಂಚಿ ಪಾಯರೆ ಒಯ್ನಿ ಒಂಥರ ಬೇಜಾರಾಪ ನಿಜ ಅವತ್ತಿಲ್ಲ ಒಂಥರ ಗೌಜ್ಜೆ ಅದರನ್ನು ಒಂಥರ ಬೇಜಾರ ಬರೀರ ಚಾಮಿ ಅಂತ ಒಂದು ಚಾಮಿ ಆಕಾಯ್ತ ಚಾಮಿ ಬಲ್ಲನೆ ಸಾಮ್ರಾಜ್ಯ ಆತ ನೀನು ಅಪ್ಪಸು ಭಯಂಕರ ವೇಲೆ ಬಿಸಿ ಬಲೆ ಬಂಗಾರಿ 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 ಬಲೆ ಅಣ್ಣ ಬರ್ಪೇರು ಬಲೆ ಇರು ಬೇಗ ಇನ್ನು ತುಂಬೊಂದು ಫೋನಲ್ಲಿ ಪೋ ಹಾಡ್ದಲ್ಲ ಬೇಗ ಖುಷಿ ಆತನು ಮೂಲ ಅವ ಅಂಚಿ ಇಂಚಿನ ಭಾರಿ ಜಾಲಿ ಆತನು ಸಮ್ಮಲ್ನೊಟ್ಟಿಗೆ ಕೊಡೋದಿಲ್ವ ನಿನಗೆ ಕೊಡೋದಿಲ್ಲ ಅವಳು ರಿಷಬ್ ಪತ್ರನ್ ಪಟ್ ಬಾಳೆನವರು ತೂಲೆಗೆ ಮಲೇನು ಮನ್ಪುನಿ ಇಜ್ಜ ಸಾಂಬಾರು అన్న చెత్తాడు చెప్పు నీ బాబా వరకు జరా ఫ్యాన్ నాకు రెండు నువ్వు చెప్పు నీ మళ్ళీ ಒಂಜಿ ಚೂರು ಉಂಟು ಜಾಲು ಡ್ಯಾಡಿ ನೀ ಮೂಲೆ చెప్పు నీకు అవ ఓ ఇయ్యే బంగారి పప్పు జరీరు పోయి పెట్టు లైట్ ఎప్పుడు చెప్పాడు మూడు నా పోయి
అయిపోయి బొచ్చిಗೆ ఇప్పుడు ఇప్పుడు వాళ్ళు ಬರ್ಪು ಜಲ್ಗಿನಿ ಮೂಲೆಗೆ ಒಬ್ಬೊಂದು ಲಾಲ್ ಬರ್ಡೇ ಟು ಯು ನನ್ನದು ಹೋಯ್ ಮಗಲು ಐನ್ ಲಕ್ಕ ರೆಜ್ಜಿ ಚಾರ್ದೇನು ಪುರ ಬಲೆ ಮೂಲಜಿ ಸಾಷ್ಟಾಂಗ ನಮಸ್ಕಾರ ಇನಿತನ್ಲ ಮ್ಯಾಚ್ ಇತ್ತು ನಮ್ಮ ಬೆರ್ದಾಯ ಪಾಪ ನೀವು ಬೆಚ್ಚರಲೇರು లక్కన కాకపోతే చెప్పాలి నన్ను ఇక్కడ మూల చెప్పులే ఏం పోపావా ఇచ్చిన బలే తాత ಫ್ಯಾನ್ ತರಲಿಕ್ಕೆ ಲೈಟ್ ಪೂರ ಆಫ್ ಅಂಡು ಪೋಯ್ ಬಂಗಾರಿ ಪೋಯ್ ಲೈಟ್ ಆಫ್ ಅಂಡ್ ಅವೇ ಟೋಯ್ ಟೋಯ್ ಬೂಲಿಶು ಏನ್ ಮಳೆನ್ ತುಳು ತಟ್ಟೆರ್ಲಕ್ಕೆ ಏನ್ ಜಾಲು ನಡಪ್ಪುನಿಗೆ ಚಪ್ಪಲಾಟ ಜಾಲು ಬರ್ಚಿ ಬರ್ಚಿ ಪೋಯ್ ಪೋಯ್ ಆಡಿದೆ ಕೋಪ ಓಡಿ ಬಾವಡ ಕೋಪ ಮೈತಿಡಿಗೆ ಕಪ್ಪೀರ್ನ ಮೋನೆ ತುಪ್ಪೇನೋರ ಲಿಶು ಜಿಜ್ಜಿ ಅಣ್ಣನೊಟ್ಟಿಗೆ ಒಪ್ಪಾರ ಅವೋ ಬಾವೆಲೆ ತಂದೋಡು ಬೇನೇ ಆವಡಿಗೆ ಎಂಕ್ಲಾಪು ಚಿತ್ತೆ ಬಾವೆನೇ ಆವಡು ಅಕ್ಕ ಕಾಡು ಬದಾಡೆ ಪೊಯ್ಜಿನ ಜಾಪು ಜತ ಅವಳು ಅನ್ನೇನೆ ಆವಡು ಎಂಕ್ಲಾಪು ಚಿತ್ತೆ ಎಂಕ್ಲಾಪು ಜಿಮ್ಮಲೆಗಿತ್ತೆ ಉಲಾಯ ಪೂಜಿ ಮಗ ಬೀಗ ಪಾಡ್ದೇರು ಉಲಾಯ ಪೋಡ್ಗೆ ಬೀಗ ಪಾಡ್ದೇರು ಹಂಗ ಅಂಬದ ಹಂಗ ಬಲಿ ಪೋಯಿ ಅನ್ನ ಪೋಯಿನ ರಾತ್ರಿ ಆಯ್ತಾ ತಟ್ಟೊಂದು ಬೇರೆ ಅಮ್ಮ ತಟ್ಟೊಂದು ಬೇರೆ ಬಲಿ ಅಮ್ಮ ತಟ್ಟು ಬೇರೆ ಮళ్ళీ ತಟ್ಟೀರ ಬುಡೀರು ಇಜ್ಜಿತ್ತೆ ಚಪ್ಪಲ್ ಬಾರ್ದು ಜಲ್ ದೇವಸ್ಥಾನ ಪೋಯಿನಿ ಅಂತ ಲಿಶು ಓಯ್ ಲಿಶು ಕ್ಯಾರಿ ಇಜ್ಜಿ ಇಚ್ಚೂರು ಕ್ಯಾರಿ ದಿಟ್ಟೆ ಮೂಳು ಭಾರಿ ಖುಷಿ ಆಯ್ತು ನನಗೆ ಮೂಲು ದೇವಸ್ಥಾನದ ಪೂರ ಅಲ್ಲನೇ ಸಾಮ್ರಾಜ್ಯ ಭಾರಿ ಖುಷಿಯಲ್ಲಿ ಪೋಯಿನ್ಕ ಮಂಜಿ ಫುಲ್ ಅದು ನಡಪ್ಪೆರ ಹಬ್ಬಿ ಜಾಸ್ತಿ ಅನ್ನ ಮನಸ್ಸು ಮಾಡ್ತು ಈ ಲಾಸ್ಟಲ್ಲಿ ಅನ್ನ ಪ್ರಸಾದ ಜಾಸ್ತಿ ಉಂಟು ಸಾರು ಇಂಕ ಮಸ್ತ್ ಇಷ್ಟ ದೇವಸ್ಥಾನದ ಸಾರು ಸಾಂಬಾರು ಸೊ ಫ್ರೆಂಡ್ಸ್ ತುಯ್ಯರತ್ತ ಇಂಥ ವೀಡಿಯೋನು ಸೊ ವೀಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೊಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರ ಇಂಟಿಗೆಲ್ಲ ವೀಡಿಯೋನ ಶೇರ್ ಮನ್ಪ್ಲೆ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.